ನಮಸ್ಕಾರ ಗೈಸ್ ಮಾತಾಡಿದ್ವಿ ಮರಣಂಜಿ ತುರೆತತ್ತು ತೌತದ ಬಿತ್ತುವರಿ ನಾ ಇಲ್ಲಡು ಲೋಟೆ ಮನಿತ್ತು ನೈಟ್ ಪಾಡಲಿ ದಿನ ಸೀಡ್ ಟ್ರೇಟ್ ಪಾಡಲಿ ಬಂದಿತ್ತೆ. ಈ ಸೀಡ್ ಟ್ರೇ ಪಂಡ ಒಂದೆಟ್ಟು ನೂದು ಗಿಡ ಬತ್ತುಂಡು ಒಂದೆಟ್ಟು ಮಸ್ತ್ ವೆರೈಟಿ ಉಂಡು. ಒಂತೆ ಮಲ್ಲ ಸೈಜ್ ಬರ್ಪುಂಡು ಕಿಂಜ ಬರ್ಪುಂಡು ನೆಡ್ದಲು ಒಂತೆ ಕಿಂಜ ಬರ್ಪುಂಡು ಒಂದು ಮೀಡಿಯಮ್ ಸೈಜ್ ಒಂದು ವೈಕ್ ಮತ್ತು ಸೂಟೇಬಲ್ ಪನ್ನಾಗ ನಮ್ಮ ತೌತೆ ಬಚ್ಚಂಗಾಯಿ ಅಲ್ತು ಬೊಕ್ಕ ಲತ್ತಂಡೆ ಇಂಚಿತ್ನಕ್ಕೆ ಮತ್ತು ಸೂಟೇಬಲ್ ಅಲ್ತು ಬೊಕ್ಕ ಬದನೆಲ್ಲ ಮತ್ತು ಪಾಡೋಲಿ ಅವು ಮಲ್ಲ ನಗನಿ ಕೆಲವು ಒಂತೆ ಮಲ್ಲ ನಗನಿ ಒಂದೆ ಪೋಡಾಪು ಅಲ್ತು ಬೊಕ್ಕ ಒಂದೆಟ್ಟು ಬಿತ್ತು ಪಾಡಿನ ಪ್ರೊಸೆಸ್ ಮಸ್ತ್ ಈಸಿ. ಒಂದೇನು ಜಸ್ಟ್ ಇಂಚ ಯಾನ್ ಕೋಕೋ ಪೀಟ್ ಇಟ್ಟು ಫಿಲ್ ಮಾಡಿದೆ ನಿಕಲೆಗೆ ಕೋಕೋ ಪೀಟ್ ಅವೈಲೇಬಲ್ ಇತ್ತು ಫಿಲ್ ಮಲ್ಪೊಲಿ ಅಲ್ತು ಬೊಕ್ಕ ಇಜ್ಜಿಂಡ ನಮ್ಮ ತಾರದ ತೆಪ್ಪು ಪುಡಿ ಮಲ್ತಲ ಪಾಡೋಲಿ ಇಜ್ಜಿನ ಕುಟ್ಟೆ ಗೊಬ್ಬರ ನಾನು ಪಾವೇಂ ಪಾಡೋಲಿ ಇಂಚ ಜಸ್ಟ್ ಪಾಡಿ ಆಡಾಂಡು ಒಂದಕ್ಕೆ ಮುಂಗೆ ಬರ್ಪದನ್ನ ಬಿತ್ತುಲ್ನ ಪಾಡೋಲಿ ಡೈರೆಕ್ಟ್ ಬಿತ್ತುಲ್ನ ಪಾಡೋಲಿ ಒಂದೆಟ್ಟು ಪಾಡಿನೆಟ್ಟು ಉಪ್ಪುನ ಲಾಭ ಏನ ಪನ್ನಾಗ ಒಂಜಿನೆತ್ತೆ ಡೈರೆಕ್ಟ್ ನೆಲಟ್ ಪಾಂಡ ನೂದು ಬಿತ್ತಲ ಕೊಡ್ಡಿಜ್ಜಿ ರೀಸನ್ ಏನ ಪನ್ನಾಗ ಅವೇ ಮರಣಿದ ಮತ್ತು ವೀಡಿಯೋ ಬಂತಿನಂಚನೆ ಪಿಜಿಂದ ಆಯ್ತಾನೆತ್ತ ಮತ್ತು ಉಪದ್ರಲು ಉಪ್ಪ ಒಂದೆಟ್ಟು ಏನ ಪನ್ನಾಗ ನೂದು ಒಂಜಿ 70% ಕೊಡ್ಡಿ ಉಂಡು ಅಲ್ತು ಬಕ್ಕ ಒಂತೆ ಮಲ್ಲ ಆಯ್ಬಕ್ಕ ನಮಕ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರಪ ಅವು ಒಂತೆ ಲಾಯ್ಕ್ ಪಂಡ ಒಂತೆ ಗ್ರೋ ಆಯ್ಬಕ್ಕ ಮತ್ತೆ ಏನಪ್ಪ ಕಿಂಜ ಬಾಲ್ಯದ ಒಂತೆ ಮಲ್ಲ ಆಯ್ಬಕ್ಕ ಅವೆನ್ ನಂಡ ಆಯ್ತ ಬೆಳವಣಿಗೆ ಈಸಿ ಹಾಕೊಂಡು ಅದಕ್ಕೋಸ್ಕರ ಒಂದು ಮುನಿ ಕಲೆಗೆ ಸೀಡ್ ಟ್ರೇ ಬೊಕ್ಕ ಕೋಕೋ ಪೀಟ್ ಮುನಿ ಬೋಡಂಡ ಯೂಟ್ಯೂಬ್ ತೂಪುನ ಕಲೆಗೆ ಯಾಮೂಲು ಲಿಂಕ್ ಪಾರ್ದೆ ಐಟ್ ಪೋದು ಪರ್ಚೇಸ್ ಮಲ್ಪೊಲಿ ಇನ್ಸ್ಟಾಗ್ರಾಮ್ ತೂಪುನಕಲು ಬಯೋಡು ಲಿಂಕ್ ಪಾರ್ದೆ ಇದು ನಿಂಗೆ ಮೆಸೇಜ್ ಮಲ್ತಾಡ ಕಡ ಬಿಡ್ಪೆ ಒಂದು ಲಿಂಕ್ ಏನ ಬಂದಾಗ ಅಫಿಲಿಯೇಟ್ ಲಿಂಕ್ ನಿಖಲ್ ಮುನಿ ಪರ್ಚೇಸ್ ಮಲ್ತಾಡೆ ಇಂಕೊಂದು ಈತೊಂದು ಕಮಿಷನ್ ಬರ್ಪುಂಡು ಅಲ್ಲಿ ನೆಟ್ಟೆ ಪರ್ಚೇಸ್ ಮಲ್ಪೊಡೊಂದು ಇಜ್ಜಿ ಆನ್ಲೈನ್ ಪೋದು ಬೇತೆ ಚೆಕ್ ಮಲ್ಪಲಿ ಒಲ್ಲ ವೆಯ್ಟ್ಲ ಕಮ್ಮಿಗಿತ್ತು ನೈಟ್ ಬೋಡೊಂದು ನೈಟ್ ಪರ್ಚೇಸ್ ಮಲ್ಪಲಿ. ಬೈ ಸಿ ಇನ್ನು ನೆಕ್ಸ್ಟ್ ವೀಡಿಯೋ.